ಗೈಸ್ ನಮಸ್ತೆ ಮಾತೆಂಚಲರು ಸೌಖ್ಯತೆ ಸೊ ಮಾತೆರೆಗ್ಲ ಪುಲ್ಯ ಕಣದ ಸೊಲ್ಮೆಲು ಅಂಚನೆ ಇನಿತ ದಿನ ರಕ್ಷಾಬಂಧನ ಬಾರಿ ಒಂಜಿ ಪವಿತ್ರವಾಯಿನ ದಿನ ಖಾಲಿ ಈ ದಿನ ಮಾತ್ರ ಅನ್ನತ್ತು ಬಾಕಿದ ದಿನಲ ಒಂಜಿ ಪಲಯೆ ತಂಗಡಿ ಪಲಯಗೋಸ್ಕರ ಒಂಜಿ ಬಾಂಡಿಂಗ್ ಆತ ಎಡ್ಡೆಪ್ಪುಡು ತುಲೆ ಮೆಗ್ದಿಗ್ ಪಲಯೆ ದಾಲಾಂಡ ಆ ಒಂಜಿ ರಕ್ಷಣೆ ಕೊರ್ಪೆ ಅವೇ ಟೈಪ್ ಪಲಯಗ್ ದಾದಾಂಡ ತಂಗಡಿ ರಕ್ಷಣೆ ಕೊರ್ಪಲ ಓಕೆ ಇಂದಕ್ಕೋಸ್ಕರ ರಕ್ಷಾಬಂಧನ ಪನ್ಪಿನ ಒಂಜಿ ಪದ ಉಂಡು ಓಕೆ ದಾದಾಂಡಲ ಒಂಜಿ ಆಂಡ ಕಷ್ಟ ಆಂಡ ಸುರೂಕು ಬರ್ಪಿನಿ ಪಲಯಗೆ ಅಂಚೆನೆ ಪಲಯ ಮಾತ್ರ ಮೆಗ್ಗೆಲ ಬರ್ಪೆ ಗೊತ್ತಾಂಡೆ ಒಡ ಹುಟ್ಟಿನಕ್ಲ ಬಾಂಧವ್ಯ ಆತ ಪವಿತ್ರವಾದ ಉಪ್ಪುಂಡು ಎತೋ ಜನ ಭಾಗ್ಯಶಾಲಿ ಉಪ್ಪೇರು ಅಕ್ಲೆಗೊಂಜಿ ಅಣ್ಣನವಡು ಮೆಗ್ಗೆನವಡು ಒಂಜಿ ಆ ಒಂಜಿ ಶ್ರೀರಕ್ಷೆ ಉಪ್ಪುನು ತಂಗಡಿಗೊಂಜಿ ದಾಲ ಒಂಜಿ ಕಷ್ಟ ಕಾರ್ಪಣ್ಯ ಬರಂದೆ ಒಂಜಿ ದಾದ ಪನ್ಪಿರೇಕು ಒಂಜಿ ನೆರಳು ಲಕ ಕಾಪಾಡು ಮುಪ್ಪಿರು ಆ ಒಂಜಿ ತಂಗಡಿನು ಓಕೆ ಆಂಡ ಎಂಕ್ ಆ ಒಂಜಿ ಭಾಗ್ಯ ಇಜ್ಜಿ ದಯಗಂದು ಪನ್ನಗ ಯಾನು ಪ್ರತಿ ಒಂಜಿಲ ವಿಷಯ ಪನ್ನೀರ್ ಆಪುಜಿ ಸೋಷಿಯಲ್ ಮೀಡಿಯಾಡು ಯಾನ್ ಪಂಡದು ಕೆಟ್ಟದೇನು ದಯಗಂದು ಪನ್ನಗೊಂಡತಿ ಎನ್ನ ನೇರ ನುಡಿ ನಮ್ಮ ದಾದ ಇತ್ತಿನಲ್ಲ ಅವೇನು ಒಂಜಿ ಮನಸ್ಸು ದೀಪುಜ ಡೈರೆಕ್ಟ್ ಅದು ಈ ನಾಳೆ ಪಂದು ಉಡ್ಪ ಅಂಚಾದ ಯಾನು ಎತೋ ಕಡೆಟ್ ಒಂಜಿ ನಿಷ್ಠುರಾತೆ ಸೊ ಯಾನು ದಾಲ ಪನ್ನೀರ್ ಪೋಪುಜಿ ಆಂಡ ಎಂಕುಂಡತಿ ಎನ್ನ ಒಂಜಿ ಪ್ರತಿ ಒಂಜಿ ಕಷ್ಟ ಕಾರ್ಪಣ್ಯದು ಬಾಬಾ ಅಂದು ಪನ್ನಗೊಂಡತಿ ಈ ಬಾಬಾ ಎನ್ನೊಟ್ಟಿಗೆ ಏಪಲ ಇತ್ತೇರು ಅಂಚಾದು ಪುನಗ ಇನಿತ ದಿನ ಉಂಡತಿ ಖಂಡಿತವಾದ್ಲ ಎನ್ನ ಈ ಬಾಬಾಗ್ಯಾನು ರಕ್ಷಾಬಂಧನ ಕಟ್ಟುವೆ ಎನ್ನ ಒಂಜಿ ಮೇರು ನಿಜವಾದ ಎನ್ನ ಗುರು ಗೊತ್ತಾಂಡೆ ಆಂಡ ಗುರು ಮಾತ್ರ ಎನ್ನ ಪ್ರತಿ ಒಂಜಿ ಕಷ್ಟಗುಂಡತಿ ಯಾನು ಬುಲ್ತದ ಕಣ್ಣೀರ್ ಪಾಡ್ನಾಗ ಎನ್ನ ಒಂಜಿ ಓಪೆನ ದಿನಿ ಈ ಒಂಜಿ ಬಾಬಾ ಐಕೋಸ್ಕರ ಈ ಒಂಜಿ ಪವಿತ್ರವಾಯಿನ ದಿನಟೆ ಯಾನುಂಡತಿ ಬಾಬಾಗೆ ಯಾನೊಂಜಿ ಈ ಒಂಜಿ ರಕ್ಷಾಬಂಧನ ಕಟ್ಟುವೆ ನೆತ್ತ ಒಂಜಿ ತುಂಡಿ ಯಾನು ಎನ್ನ ಕೈಕ್ಲ ಕಟ್ಟೋನು ದಯಗಂತ ಪನ್ನಗ ಎನ್ನ ನಿಕುಲು ಏಪಲ ತೂಂದಿಪ್ಪರೆ ಕೆಂಪುದ ದಾರೊಪ್ಪು ಎನ್ನ ಕೈಟ್ ಅವು ಉಂಡತಿ ನಮ್ಕದಲ್ಲ ನಜರ್ ಇತ್ತನಾಣ ದಾಲ ಕಣ್ಣ ದೃಷ್ಟಿ ಇತ್ತನಾಣ ಉಂಡತಿ ಆಟೋಮೆಟಿಕ್ ಉಂಡತಿ ಅವು ಇಂಚ ಬಲ್ಲು ಕಡಿದು ಬೂರುಂಡು ಗೊತ್ತಾಂಡಿ ಅವು ನಜರ್ ಇತ್ತನಾಣ ಆಟೋಮೆಟಿಕ್ ಕಟ್ಟಾದು ಬೂರುಂಡು ನಾನು ಪ್ರತಿ ಸಲಲ ಎನ್ನ ಒಂಜಿ ಕೈಕೊಂಜಿ ದಾರ ಕಟ್ಟುವೆನೆ ಅವು ಕಟೀಲಿಡಿ ಅಂದಿತೊನ್ವೇನು ಕೆಂಪು ಹತ್ತನಾಂಡ ಯೆಲ್ಲೋ ಕಲರ್ದ ದಾರ ಕಟ್ಟನ ಬಾರಿ ಎಡ್ಡೆ ಪಾಸಿಟಿವ್ ರಿಸಲ್ಟ್ ಎಲ್ಲ ಬರ ಸ್ಟಾರ್ಟ್ ಆಪುನು ಅವೇ ಟೈಪ್ ಒವೇ ಕಾರಣಗ ನಮ್ಮ ಬ್ಲ್ಯಾಕ್ ದಾರ ಕಟ್ಟರೆ ಬಲ್ಲಿ ದಯಗಂದ ಪನ್ನಗ ಶನೀಶ್ವರನ ಒಂದುಂಡತಿ ನಿಕುಲು ತೂದೆಪ್ಪರ ಕಪ್ಪುದ ದೀಪಡು ಎಳ್ಳೆಣ್ಣೆ ಪಾಡ್ದ ದೀಪಿರತಿ ಅವೇ ಟೈಪ್ ಅರ್ನ ವಾಹನ ಒಂದು ಕಕ್ಕೆ ಅದಪ್ಪುನು ಅರ್ನ ಒಂದು ಕಲರ್ಲ ಕಪ್ಪು ಅದಪ್ಪುನು ಸೊ ಆರುಂಡತಿ ನೆಗೆಟಿವ್ ಎನರ್ಜಿನು ರಿಮೂವ್ ಮನ್ಪೆರೆ ಅರೆಗೆ ಇಷ್ಟ ಕಪ್ಪು ಓಕೆ ಸೊ ನಮ್ಮ ಒವೇ ಒಂಜಿ ವಿಷಯ ಗುಣತಿ ಕಪ್ಪುನು ಧರಿಸರೆ ಬಲ್ಲಿ ಬಕ್ಕಲಾತ್ ಲೈಫ್ ಬ್ಲಾಕೇಜಸ್ ಬರ್ಪುನು ಬಕ್ಕಲಾತ್ ನೆಗೆಟಿವ್ಸ್ ಬರ್ರೆ ಸ್ಟಾರ್ಟ್ ಆಪುನು ಐಕೋಸ್ಕರ ಪಾಸಿಟಿವ್ ರಿಸಲ್ಟ್ ಬರ್ರೆ ಏಪಲ ನಮ್ಮ ಕೈ ಕುಣತಿ ಕೆಂಪು ಅತ್ತನಾಂಡ ಆರೆಂಜ್ ಅತ್ತನಾಂಡ ಯೆಲ್ಲೋ ಕಲರ್ದ ದಾರ ಕಟ್ಟೋಡು ಸೇಮ್ ಅವೇ ಟೈಪ್ ಇನಿ ಯಾನುಂಡತಿ ಎಂಕ್ ಎನ್ನ ಪಲಯನ ಸ್ಥಾನಡುಂಡತಿ ಎನ್ನ ಪ್ರತಿ ಒಂಜಿ ಹೆಜ್ಜೆಗುಂಡತಿ ಈ ಒಂಜಿ ಬಾಬಾ ಕಾರಣ ಆತಿರು ಅಂಚ ಇನಿತ ದಿನ ಎನ್ನ ಒಂಜಿ ಬಾಬಾಗ್ಲ ಕಟ್ಟುವೆನು ಅವೇ ಟೈಪ್ ಒರಿದಿನ ಈ ನೂಲುಡು ಯಾನ್ ಎನ್ನ ಕೈಕೆ ಕಟ್ಟೋನ್ವೇನು ಅಂಚೆನೆ ಎನ್ನ ಮಾತೆರೆಗ್ಲ ಎನ್ನೊಂಜಿ ಸೋಷಿಯಲ್ ಮೀಡಿಯಾಡ್ ಒಂಜಿ ಮಸ್ತ್ ಜನ ಅಕ್ಕಾಂದು ಪನ್ಪೇರು ತಂಗಡಿಂದು ಪನ್ಪೇರು ಸೊ ನಿಕ್ಲೆಗ್ ಮಾತೆರೆಗ್ಲ ಒಂಜಿ ರಕ್ಷಾಬಂಧನದ ಹಾರ್ದಿಕ ಶುಭಾಶಯಲು ಮಾತೆರೆಗ್ಲ ಎಡ್ಡೆವಡು ಅಂಚೆನೆ ಈ ಒಂಜಿ ತಂಗಡಿನಲ ಒಂಜಿ ಏಪಗ್ಲ ನಿಕ್ಲೆಗ್ ಒಂಜಿ ಸಪೋರ್ಟ್ ಉಪ್ಪುನು ಅಂಚೆನೆ ಬ್ಲೆಸ್ಸಿಂಗ್ ಉಪ್ಪುನು ಓಕೆ ಮಸ್ತ್ ಜನ ಏನನ್ನು ಒಂಜಿ ನಮ್ಮ ಒಂಜಿ ಪಡೆದು ಕಾಸು ಕೊರ್ದು ಸಂಪಾದನೆ ಮಲ್ದಿನತ್ತು ಆಡ ಒಂಜಿ ಪ್ರೀತಿ ವಿಶ್ವಾಸೋಡೆ ನಾನು ಒಂಜಿ ಬಾಯಿರ್ದ ಅಕ್ಕ ತಂಗಡಿ ಪಣದಿಲಿಪ್ಪಿರತೆ ಐಕೋಸ್ಕರ ಎಂಕ್ ಮಸ್ತ್ ಖುಷಿ ಆಪುನು ಪ್ರತಿ ಒಂಜಿ ವಿಷಯನು ನಮಕ್ ಸೋಷಿಯಲ್ ಮೀಡಿಯಾಡ್ ಪನೀರ್ ಆಪುಜಿ ಪರ್ಸನಲ್ ವಿಷಯ ಅಂಡ್ ಚೂರು ಚೂರು ಮುಖ್ಯಾಂಶ ನಾನು ಪನೊಂದು ಪೋಪ್ಯಾನ್ ನಿಕ್ಲೆಗ್ ಸಮಜ್ನೆ ಒಲಕು ಏಕ್ ಇಶಾರ ಏಕ್ ಕಾಫಿಯೇ ಪನ್ಪಿರತೆ ಅಂಚೆ ನಿಕ್ಲೆಗ್ ಅರ್ಥವು ದಯಗಂದು ಪನ್ನಗ ಮಾತಿಲ್ಲ ಎನ್ನಡ್ಲ ಜಾಸ್ತಿ ಬ್ರಿಲಿಯಂಟ್ ಜನ ನಿಕ್ಲು ಎತೋ ಜನ ಉಲ್ಲರ್ ನೆಟೆ ಅಂಚಾದ್ ಸೊ ಯಾನು ಒಂಜಿ ಪನ್ಪಿನಿ ನಿಕ್ಲೆಗ್ ಸುರುಕಾದ ಯಾನು ಒಂಜಿ ಕಟ್ಟುವೆನು ಬೊಕ ಪಾತೆರೊಂದೆ ಪೋಪ್ಯಾನ್ ಓಕೆ ಸುರುಕಾದುಂಡತೆ ಎನ್ನ ಒಂಜಿ ಬಾಬಗೊಂಜಿ ಒಂಜಿ ಕಟ್ಟೆ ಕೈ ಪಂಡ ಅರ್ನ ಆಶೀರ್ವಾದ ಮನ್ಪುನ ಎನ್ನ ಒಂದೆಟ್ಟುಂಡು ಮಂಟಪಡುಂಡು ಅಂಚಾದ್ ಅರ್ನ ಕೈ ತಿರ್ತು ಪಾರ್ದು ಉಪ್ಪುನ ಉಂಡು ಅಂಚಾದ್ ಪುನಗೊಂಡತಿ ಯಾನ್ ಮೇರೆಗ್ ಇಂಚ ಕಟ್ಟೊಂದುಲ್ಲೆ ಬಾಬಾಗ್ ಸುರುಕು ಮೇರೆಗೊಂಜಿ ಕಟ್ಟುಗ ತುಲೆ ಬಾಬಾಗೊಂಜಿ ಕಟ್ಟಿಯೇನು ಓಂ ಸಾಯಿರಾಮ್ ಓಂ ಸಾಯಿರಾಮ್ ಓಂ ಸಾಯಿರಾಮ್ ಅಂಚೆನೆ ಯಾನು ಎನ್ನಲ ಕೈಕ್ ಕಟ್ಟುವೆನು ಅಂತುಲೆ ಒಂಜಿ ದೇವಸ್ಥಾನ ದೇವಸ್ಥಾನ 15 ದಿನ
ಎನ್ನ ಕೈಟು ತೂವೊಂದು ಪರ್ ನಿಕುಲು ಮುರಣಿ ಕೆಂಪುದ ಅವು ನತೆ ಪೂರ ಒಂದು ಅದು ಕಟ್ಟಾದ ಬೂರ್ದು ಗೊತ್ತಾನೆ. ಎಸ್ ತುಲೆ ಏನು ಕಟ್ಟಿಯನು ಎನ್ನೊಂಜಿ ಬಾಬನಲ ಪ್ರತಿ ಸಲದ ಎಂಕೊಂಜಿ ಶ್ರೀರಕ್ಷೆ ಉಪ್ಪುಂಡು. ಓಕೆ ಅಂಚೆನೆ ಯಾನು ಪ್ರತಿ ಒಂಜಿ ಪೊಣ್ಣುಲೆಗ್ಲ ಪನ್ಪಿನ್ಯಾನು ಯಾನ್ ಮದ್ಮೆಡ್ದು ಮುಂಡತೆ ಆ ಒಂಜಿ ಇಲ್ಲಗ್ ಮಸ್ತ್ ಕಷ್ಟ ಬೈದೆ ಯಾನ್ ಬೆನ್ನೊಂದು ಪುನಗ ಆ ಒಂಜಿ ಇಲ್ಲಗ್ ಪಾಡ್ದೇನು ಆಂಡ ಅಲ್ಪ ಇತ್ತಿನಕುಲು ಒಂಜಿ ನಯ ಪೈಸದ ಕಾಸು ಪಾಡ್ದುಪ್ಪಂದು ಬೊಕ್ಕ ಒಂಜಿ ಪನ್ಪೇನು ಅಪ್ಪೆ ಪುನಗನೆ ನಿಕ್ಲ ಜೀವನ ರೂಪಿಸ್ಲಿ ಎಂದು ಪನ್ಪಿನ್ಯಾನು. ದಾಯಗಂದು ಪನ್ನಗ ಅಪ್ಪೆ ಸೈತದ ಸಮಾಧಿ ಆಯ್ಬಕ್ಕ ಆ ಒಂಜಿ ನಮಕ್ ಇಲ್ಲಗ್ ಒಂಜಿ ಲೆಪ್ಪುನ ಪತ್ತುನ ಒಂಜಿ ಗತಿ ಪೂಜಿ ನಮ್ಮ ಉಂಡತೆ ನಮ್ಮ ಖರ್ಚು ಪಾಡ್ದು ಆ ಒಂಜಿ ಇಲ್ಲಗ್ ಮುಂದ್ ಮಂತನಲ ನಮಕ್ ಲೆಪ್ಪುನಕುಲು ಆ ಇಲ್ಲಡ್ ಏರ್ಲ ಪೂಜೆರ್ ಒಂದು ವಾಸ್ತವ ಒಂದು ಕಹಿಯಾಡಲ ಒಂದು ರಿಯಲ್ ಎನ್ನ ಲೈಫ್ ಮಾತ್ರ ನಿಖಿಲ ಲೈಫ್ ಎತೋ ಜನತ ಇಂಚ ಆದುಪ್ಪು ನಮ್ಮ ಪನ್ನಿಯರ ಪೂರಲ ಪೋಪುಜ ಆಂಡ ಮುರಣೆಂಜಿ ಎಂಕೊಂಜಿ ಕಾಲ್ ಬರ್ಪುನು ಯಾನು ಮುರಣೆಂಜಿ ಟೂರ್ಗೆ ಹೋದುಪ್ಪೈತೆ ಅಪ್ಪಗೆ ಎಂಕೊಂಜಿ ಕಾಲ್ ಬರ್ಪುನು ಆರು ಎನ್ನ ಅಮ್ಮನ ಹಾಸ್ಪಿಟಲ್ ನರ್ಸಾದ್ ಬೇಲೆ ಮಂತೊಂದು ಇತ್ತಿನಾರು ಎನ್ನ ಅಮ್ಮಲ ಎಜುಕೇಟೆಡ್ ಲೇಡಿ ಎನ್ನ ಅಮ್ಮ ಬೊಳು ನಸಿಗ ಮುರುವಸ್ಟೋಡು ಹೆಚ್ಚಿನಕ್ಲೆ ಪರಿಚಯ ಉಪ್ಪು ಎನ್ನ ಅಮ್ಮನ ಪುಷ್ಪ ಪಂಡದು ಆರು ಕ್ಲರ್ಕ್ ಅದು ವರ್ಕ್ ಮಂತೊಂದು ಇತ್ತಿರು BCom ಗ್ರಾಜುಯೇಟ್ ಎನ್ನ ಅಮ್ಮ ಮಸ್ತ್ ಪ್ರೌಡ್ ಫೀಲ್ ಆದ್ ಪನ್ಪೆರ್ನ ಎನ್ನ ಅಮ್ಮ ಒಂಜಿ ಗ್ರಾಜುಯೇಟ್ ಲೇಡಿ ಪಂಡದು ಅಂಚಾದು ಪುನಗ ಆ ಒಂಜಿ ಲೇಡಿ ಉಂಡತೆ ಒಟ್ಟಿಗೆ ನರ್ಸ್ ಅದು ವರ್ಕ್ ಮಂತೊಂದು ಇತ್ತಿರತ್ತೆ ಆ ಒಂಜಿ ಲೇಡಿ ನನ್ನ ಎಲ್ಲಿ ಇಂಚ ತೂತಿನಾರು ಮಣ್ಣಗುಡ್ಡೆ ಶಾಲೆಡ್ಯಾನು ಹೈಸ್ಕೂಲು ಮಣ್ಣಗುಡ್ಡೆಡ್ ಮಲ್ದಿನಿ ಕಾಲೇಜ್ ಬೆಸೆಂಟ್ ಕಾಲೇಜ್ ಮಲ್ದಿನಿ ಅಂಚೆ ಶಾಲೆಡ್ದು ಡೈರೆಕ್ಟ್ ಯಾವ್ದು ಉರೋಸ್ಟೋರ್ಗೆ ಬರೋನಿತ್ತೆ ಅಮ್ಮನ ಹಾಸ್ಪಿಟಲ್ ಬರೋನಿತ್ತೆ ಅಲ್ಪ ಮಧ್ಯಾಹ್ನ ಹೊರದ ಬೇಗ ಬುಡ್ನ ಶಾಲೆ ಬುಡ್ನ ಅಮ್ಮನ ಅಲ್ಪನೆ ಬತ್ತು ವನಸ್ ಮಂತೊಂದಿತ್ತೆ ಬೈಯದ ಪುರ್ತಲು ಅಂಚನೆ ಬತ್ತದು ಪಾತಿರ ಪತ್ತೊಂದು ಡ್ಯಾನ್ಸ್ ಮಂತೊಂದು ಪುರೈತೆ ಇನಿಕೋಡೆ ಡ್ಯಾನ್ಸ್ ಮಂತೊಂದು ಎಲ್ಲಿ ದಿಂಚಲ್ಲ ಡ್ಯಾನ್ಸ್ ಮಂತೊಂದು ಇತ್ತಿನಲ್ಲ ಅವೇ ಟೈಪ್ ಎನ್ನಲ್ಲ ಆರು ಒಂಜಿ ಲೇಡಿ ಉಂಡತೆ ಆರ್ಲ ಎಲ್ಲಿ ದಿಂಚ ತೂತಿನಾರು ಗೊತ್ತಾಂಡೆ ಎನ್ನು ತೋರಾದು ಜೀವ ತೋರಾದು ಪಾಂಡ ಕ್ಯಾರೆಕ್ಟರ್ ಫೇಸ್ ಕಟ್ ಪೂರ ಅಂಚೆನೆ ಉಂಡು. ಓಕೆ ಅಂಚ ಆರ್ಲ ಪಂಡೇರ್ ಮುರಣಿ ಈ ಮಸ್ತ್ ಸ್ಟ್ರಗಲ್ ಬೈದ ಈ ಏತ್ ಬಂಗ ಬೈದ ಅಂದ್ ಎಂಕ್ಲೆ ಗೊತ್ತುನುಂಡು ಪ್ರತಿ ಒಂಜಿ ಯಾನ್ ಬೆನೆರ ಆನಗಲ ಪ್ರತಿ ಒಂಜಿ ಕಾಸು ಉಂಡತೆ ಎಂಕ್ ಪಂಡದು ಯಾನ್ ಉಳಿತಾಯ ಮಂತದ್ದು ಪ್ರತಿ ಒಂಜಿ ಕಾಸನ್ನು ಅಮ್ಮಗ್ ಅವೇ ಟೈಪ್ ಆ ಒಂಜಿ ಇಲ್ಲಗ್ ಪಾಡ್ದೆ ಇನಿಕ್ ಏರಾ ಒಂಜಿ ಆ ಒಂಜಿ ಇಲ್ಲನು ಆಳೊಂದುಲ್ಲೇರು ಗೊತ್ತಾಂಡೆ ನಮಕ್ ಅಕುಲು ದಾಲ ಕೊಪ್ಪಿನ ಬೊಚ್ಚಿಗೆ ಆಂಡ ಯಾನೊಂಜಿ ಕಷ್ಟದ ಟೈಮ್ಡ್ ನಮ್ಮ ಲೆತ್ತಿಗೆ ಅಂದ್ರೆ ಬೈಜೀರ್ ಅವು ಎಂಕ್ ಇನಿಕ್ಲ ಉಂಡು ಗೊತ್ತಾಂಡೆ ಇನಿಕ್ಲ ಆ ಒಂಜಿ ಬೇಜಾರು ಎನ್ನೊಂಜಿ ಕಣ್ಣನಿ ಒಂಜರ ವರ್ಷದಿಂಚಿ ಇಲ್ಲದೊಲೈಡು ಬೂರ್ದು ಪುನಗ ಎಂಕ್ಲಿಗೆ ಕೊರ್ಪಿನ ಬೊಡ್ಚಿ ಯಾನ ಆ ಇಲ್ಲದ ಲಕ್ಷ ಗಟ್ಲೆ ಕಾಸು ಪಾಡ್ದೆ ಎನ್ನನೇ ಇಲ್ಲವು ಅಮ್ಮರ್ದು ನೆಕ್ಸ್ಟ್ ಯಾನೇ ಆ ಕಾಸು ಪಾಡ್ದೆ ಆಂಡ ಯಾನ್ ಏಪಲ ಅಧಿಕಾರ ಚಲಾಯಿಸಿದ್ಜೆ ಎನ್ನನೇ ಇಲ್ಲು ಪಂಡದು ಪಂತಿಜೆ ಆಂಡ ಎನ್ನ ಕಣ್ಣನಿ ಉಳ್ಳೈಡು ಬೂರ್ದು ಪುನಗ ಒಂಜಿ ಲೆತ್ತಿಕೆ ಅಂದ್ರೆ ಬೈಜೀರು ಕಾಸು ಕೊರ್ಪಿನ ಬುಡ್ಲಿ ಕಾಸು ಇನಿ ಬರ್ಪುನ ಎಲ್ಲ ಹೋಪುಂಡು ಆಂಡ ಒಂಜಿ ಲೆತ್ತಿಕೆ ಏನಾರ ಬೈಜರತೆ ಅವು ಎಂಕ್ ಇನಿಕ್ಕಲ ಬೇಜಾರುಂಡು ಗೊತ್ತಾಂಡೆ ನಮಕೊಂಜಿ ಕಷ್ಟ ಕಾಲಗುಂಡತೆ ಬಾಕಿ ದಕ್ಲು ಬುಡ್ಲೆ ನಮ್ಮ ಎಲ್ಲದಕ್ಲು ಲೆತ್ತಿಕೆ ಏನಿಜಿ ನನ್ನ ಏತ್ ಬೇಜಾರಾಪುಂಡು ಬನ್ನಿ ಎಲ್ಲಿ ಪುನಗನೆ ನಮ್ಮೆರೇನ್ ಕಳೆಯಂದೆ ಐಡ್ದಕ್ಕ ಅಮ್ಮ ಎನ್ನ ಮಲ್ಲಮ್ಮಗೆ 7 ತಿಂಗಳು ಅಮ್ಮಲ ತೀರ್ಪೋಯ್ರು ಅಮ್ಮ ತೀರ್ಪೋಯ್ಬಕೊಂಡತಿ ಆ ಒಂಜಿ ಇಲ್ಲ ಪೋಪುನನೆ ಎನ್ನ ಸ್ಟಾಪ್ ಅನ್ನು ಬ್ಯಾಗಂದು ಪನ್ನಗ ಪ್ರತಿ ಒಂಜಿ ವಿಷಯಲ ಎನ್ನ ಊರ್ದಕ್ಲೆ ಗೊತ್ತುಂಡು ಎಂಕ್ ಅವೇನ್ ಪಂಡದು ಎನ್ನ ನಾಳೆ ಹೊಲಸು ಮನ್ಪರೆ ಅನ್ ರೆಡಿ ಇಜ್ಜಾನು ಐಕೋಸ್ಕರವಾದ ಪನ್ಪಿನಿ ಪ್ರತಿ ಒಂಜಿ ಪೊಣ್ಣುಲೆಗ್ಲ ನಿಕ್ಲು ಬೆನೊಂದು ಪುನಗ ಮ್ಯಾರೇಜ್ ದುಂಬು ಅಪ್ಪಮ್ಮಗೂ ಕೊರ್ಲೆ ಪೇರೆಂಟ್ಸ್ಗೂ ಕೊರ್ಲೆ ನಿಕ್ಲ ಉಳಿತಾಯದ ಕಾಸು ಕೊರ್ಪಿನ ಅವು ನಿಕ್ಲ ಆದ್ಯ ಕರ್ತವ್ಯ ದಯಪಣ್ಣ ನಿಕ್ಲೇನು ಮಲ್ಲ ಮಂತದಿಜೇರ ಅಪ್ಪ ಮನಕು ಕಷ್ಟ ಬರ್ತದೆ ಎಜುಕೇಶನ್ ಕೊಡ್ತಿದ್ದೀರ ಅಮ್ಮಗ ಒಪ್ಪಗ ಪಣ್ಣದಂತೆ ಕಾಸು ಕೊರ್ಲೆ ಬಾಕಿದ ಕಾಸು ಉಂಡತೆ ನಿಕ್ಲು ಆ ಇಲ್ಲಗ ಪಾಡೊಚ್ಚಿ ಮದ್ಮೇದು ಪೋಯ್ಬಕೊಂಡತೆ ಆ ಇಲ್ಲದ ಅಧಿಕಾರನೇ ನಿಕ್ಲೆ ಗುಪ್ಪುಜಿ ಗೊತ್ತಾಂಡೆ ನಿಕ್ಲು ಉಂಡತೆ ನಿಕ್ಲ ಉಳಿತಾಯ ಮಂತದೆ ನಿಕ್ಲು ಬಂಗಾರ ಅವು ಒಂದು ಐಕ ಪಣ್ಣದು ನಿಕ್ಲೆನ ಬಕ್ಕ ಮದ್ಮೆ ಬಕ್ಕ ನಿಕ್ಲ ಕಂಡನಿ ಜೋಕ್ಲೆಗ್ ಪಣ್ಣದು ಒಂಚೂರು ಅಂಡಲ ದೆತ್ತದಿಲ್ಲ ಗೊತ್ತಾಂಡೆ ಪ್ರತಿ ಒಂಜಿಲ್ಲ ಎನ್ನ ಇಲ್ಲು ಪಣ್ಣದು ಯಾನ್ ಬೀಗೊಂದಿತ್ತಿನಾಲು ಪ್ರತಿ ಒಂಜಿ ಕಾಸಿನ ಕೊನದು ಆ ಇಲ್ಲಗ ದೊರ್ತದೆ ಕಡೆಕ್ ನಮನೆ ಆ ಇಲ್ಲದ ಅಧಿಕಾರ ಇಜ್ಜಾನಿಲ್ಲ ಕಾತನು ಯಾನ್ ಹತ್ತನಾಂಡಲ ಯಾನವೇನು ಬುಡ್ತನಾಂಡಲ ಎನ್ನ ಜೋಕುಲು ನನ್ನ ಜಾಬ್ ಪೋದು ಆಯ್ಬಕೊಂಡತೆ ಎನ್ನ ಜೋಕುಲು ಅವೇನು ಲೀಗಲಿ ಅದು ದೆತ್ತೊನ್ವೇರು ಆತ್ನೆಟ್ ಯಾನು ಆ ಸೈಡ್ಲ ಇಜ್ಜೆ ಗೊತ್ತಾಂಡೆ ಎನ್ನ ಒಂದು ಪಂಡದು ಯಾನು ಆ ಸೈಡ್ಲಜೆ ಯಾನು ಕೇಂದ್ರಲ ಪೋತುಜೆ ಗೊತ್ತಾಂಡೆ ಆಂಡ ಯಾನು ಬುಡ್ತೆ ಪಂಡದು ಎನ್ನ ಜೋಕುಲು ಬುಡ್ಪಿಜೆರತಿ ಎನ್ನ ಒಂಜಿ ಪಂಡದು ಪ್ರತಿ ಒಂಜಿ ಉಂದುಪ್ಪುಣತೆ ಯಾನ ಆಸೆ ಬುಡ್ನೆಟ್ ಎಂಕ್ ಬೊಚ್ಚಿನ ಬೊಡಿನೆಟ್ ಉಂಡತೆ ತೂಲೆ ಬಾಕಿದ ಕಣ್ಣನೆಯನ್ನು ಮಿನಿ ಆತುನಂಡ ದೀಪ ನಿನ್ನ ಪಾಲು ಉಂಡತ ಪೋ ಪತಂಬಲಯ ಪಂಡದು ಪಂತುವೆರು ಗೊತ್ತಾಂಡೆ ಆಂಡ ಎನ್ನ ಅಂಚಿನ ಕಣ್ಣನೆ ಎತ್ತಿ ದೇಗಂದು ಪನ್ನಗ ಎನ್ನ ಕಣ್ಣನೆಲ್ಲ ಒಂಜಿ ಗ್ರಾಜುಯೇಟ್
ಪರ್ಸನ್ ಗೊತ್ತಾಂಡೆ ಯಾನ್ ಎದೆ ತಟ್ಟದು ಬನ ಎನ್ನ ಕಣ್ಣನಿ ಒಂಜಿ ಎಡ್ಡೆ ಒಂಜಿ ಸಂಸ್ಕಾರ ಒಂಜಿ ಕಣ್ಣನಿ ಪಂಡದು ಗೊತ್ತಾಂಡೆ ದೇಗ ಪನ್ನ ಅರ್ನ ಇಲ್ಲಡ್ಲ ಅರೆಗೆ ಒಂಜಿ ಅತೆ ಒಂಜಿ ಸಂಸ್ಕಾರ ಕೊಡ್ದು ಅರೆ ಮಂತಿನೆಟ್ಟು ಎಂಕ್ ದಾದ ಪಡೆದಿನಲ್ಲ ಎಂಕ್ ಒಂಜಿ ಎಡ್ಡೆ ಒಂಜಿ ಕಣ್ಣನಿ ಕೊಡ್ತೇರು ಅಂಚಿನ ಒಂಜಿ ದೇವರು ಕೊಡ್ತಿನ ಒಂಜಿ ರಡ್ಡು ಎಡ್ಡೆ ಅಂತಿನ ಜೋಕುಲು ಕೊಡ್ತೇರು ಒಂದು ಎಂಕ್ ಯಾವತ್ತೆ ಬಾಕಿದ ದಾದಲ ಆವಡು ಎಂಕ್ ದಾದ ಅಂಡಲ ನಾವು ಟೆನ್ಷನ್ ಮಾಡ್ತಿದ್ದೆ ಆಂಡ ಎಂಕ್ ಒಂಜಿ ಕೈಪತ್ತಿನ ಕಣ್ಣನಿ ಉಂಡತೆ ಒಂಜಿ ಎಡ್ಡೆ ರೀತಿಲಿ ಕೊಡ್ತೀರಿ ಅವೇ ಒಂಜಿ ಎಂಕ್ ಸಂಪತ್ತೊಂದು ಪನ್ಪೇನ್ ಗೊತ್ತಾಂಡೆ ಬಾಕಿದ ಕಣ್ಣನಲ್ಲಿ ಮಿನ್ನ ಪೋ ನಿನ್ನ ಇಲ್ಲಡ್ದು ಪೋದು ಪಾಲ್ ಪತ್ತೊಂದು ಬಲ ಪಣ್ಣದು ಪಂತುವೆರು ಆಂಡ ಎನ್ನ ಕಣ್ಣನಿ ಎಂಚ ಪಂತಿದ್ದೀರಿ ಬುಡ್ದು ಬಿಡುದಿಪ್ಪ ನಿಕ್ಕು ಬೇತಗಾಡಿ ತಿಕ್ಕು ನಮಕ್ ರಡ್ಡ ಆಂಜುಕುಲು ಕೊಂಜುಕುಲು ದಾಲತ್ತು ಟೆನ್ಷನ್ ಮನ್ಪೆರಿಜ್ಜಿ ಬೆಂದದು ನಮಕ್ ಮನ್ಪುಗಾಂದು ಐಡ್ದಕ್ಕೆ ಆ ಒಂಜಿ ವಿಷಯನೇ ಬುಡ್ದಿ ಬೊಕ್ಕ ಉಂಡತಿ ದೇವರು ಎನ್ನೊಂದಿನ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಉಂಡತಿ ಆ 40 ಲಕ್ಷದ ಇಲ್ಲದೆತ್ತೆ ದೇಗನು ಪನಗ ಯಾನು ದುರಾಸೆ ಮಂತಿಜೆ ಯಾನು ಪಾಡ್ದಿನ ಇಲ್ಲಿ ಎನ್ನ ಯಾನ್ ಪಾಡ್ದಿನ ಇಲ್ಲಡು ಎರ ಒಂಜಿ ಕುಲೊಂದು ಉನ್ಮಂತೊಂದು ಲೇರ್ಪಣ್ಣದು ದೇ ಎಡ್ಡೆ ಗುಣ ಇತ್ತು ನಾಡ ಖಂಡಿತವಾದ್ಲ ಬುಡಲಿ ಅಕ್ಲಿ ಗೊತ್ತಾಂಡೆ ಎಂಕುಂಡತಿ ಎನ್ನ ಕೈಯೇದು ಕೊಡ್ತಿನ ಉಂದಿಯೇ ಕೈ ಎನ್ನಡೆ ಎತೋ ಜನ ಹೆಲ್ಪ್ ದೆತ್ತು ನಿನ್ನ ಕುಲ್ಲಿರು ಒಂಜಿ ನಮಕುಂಡತಿ ನಮಕ್ ಆ ಇಲ್ಲದ ಆಸ್ತಿ ಪಾಸ್ತಿ ಬೊಡ್ಚಿ ಆಂಡ ಒಂಜಿ ಮನಸ್ಸಾಂಡಲ ಅಟ್ಲೀಸ್ಟ್ ಎಡ್ಡೆ ಕೊರ್ವೇರೆ ಒಂಜಿ ಲೆತ್ತಿಗೇನೋ ಲೇತೆ ನಿಕುಲು ಕೊರ್ಪುನ ಪುರ ದಾಲ ಬೊಡ್ಚಿ ಒಂಜಿ ತಂಗಡಿಗೆ ಪಲಯ ದಾಲ ಕೊರ್ಪುನ ಬೊಡ್ಚಿ ಸಿಚುವೇಶನ್ ಅರ್ಥ ಆಪುಂಡು ಆಂಡ ಒಂಜಿ ಅಟ್ಲೀಸ್ಟ್ ಒಂಜಿ ಕೇನು ಲೆತೆ ಎಂಚೋಲ್ಲ ಪಂಡದು ಕೇನು ಲೆತೆ ಆ ಒಂಜಿ ಭಾಗ್ಯ ಎಂಕ್ ಕೊಡ್ತುಜೆರು ಐಕೋಸ್ಕರವಾದ ನಮ ಉಂಡತೆ ದೇವೇರು ಉಲ್ಲೆರತೆ ಎಂಕ್ ಪ್ರತಿ ಒಂಜಿ ಯಾನೊಂಜಿ ಬಾಬಾ ಅಂದು ಪನ್ನ ಗುಣತೆ ಈ ಬಾಬಾನೆ ನಾನು ಲಾಸ್ಟ್ ಮಿನಿಟ್ಗೆ ಎನ್ನ ಓ ಎಂಚಿನ ಕ್ರಿಟಿಕಲ್ ಕಂಡೀಷನ್ ಇತ್ತಿನಲ್ಲ ಉಂಡತೆ ಲಾಸ್ಟ್ ಮಿನಿಟ್ಗೆ ಬಾಬಾ ಪಣ್ಣದು ಇಂಚ ಕೈ ಪತ್ತನಾಗ ಓವಾಂಡಲ ಒಂಜಿ ವಿಷಯಡು ಎಂಕ್ ಕೈ ಪತ್ತುವೆರು ಗೊತ್ತಾಂಡೆ ಬ್ಯಾಗಿಂದು ಪನ್ನ ಅಂಚದು ಇತ್ತೆ ಯಾನ್ ಆಸೆ ಪಡೊಂದು ಪೆಟ್ಟು ಮಂತೊಂದು ಲಡೆ ಮಂತೊಂದು ಕೋಟು ಪಾಡೊಂದು ಇತ್ತಿನಾಡ ಯಾನ್ ಇಲ್ಲದೆಪ್ಪೆರೆಜ್ಜಿ ಎನ್ನ ಜೋಕ್ಲಿಗೆ ಹೈಯರ್ ಸ್ಟಡೀಸ್ ಮನ್ಪೆರೆಜ್ಜಿ ಪೆಟ್ಟು ಲಡೆ ಪೂರ ಕಡೆ ಇಟ್ಲು ಉಪ್ಪು ಗೊತ್ತಾಂಡೆ ನಿ ಮುರಣಿ ಇಂಚಗೊಂಜಿ ರೀಸೆಂಟ್ ಒಂಜಿ ಆಂಡು ಮಗೇನೆ ಅಪ್ಪೆ ಅಮ್ಮನಕ್ಲೇನ್ ಕೇಳ್ತೀನಿ ಅವೇ ಟೈಪುಡು ಅಪ್ಪೆನ ಕೆರ್ಜಿನಾಂಡಲ ಅಪ್ಪೆಗೆ ಏತ್ ಟಾರ್ಚರ್ ಕೊಡ್ತೀರಂದು ಇಡೀ ಊರ್ದಕ್ಲೆ ಗೊತ್ತು ಯಾನ ನಾವೇನು ಬುಡ್ಪಾದ ಪನೋಡು ಪಣ್ಣದಿಜ್ಜಿ ಗೊತ್ತಾಂಡೆ ಸೊ ಅಕ್ಲಕ್ಲು ಮಂತಿನ ಕರ್ಮ ಅಕ್ಲಕ್ಲು ತಿನ್ಪೇರೆ ಗೊತ್ತಾಂಡೆ ಸೊ ಅಂಚಾದು ಪುನಗ ನಮ್ಮ ದಾಯಗೆ ಪಾತಿರ್ದು ಬಾಯಿ ಹೊಲಸು ಮನ್ಪುನು ಒಂದು ಮಾತ ಕಡಿಟ್ಲ ಇತ್ತಿನನೆ ಎಲ್ಲರ ಮನೆ ದೋಸೆ ತೂತೆ ಐಟು ಒಂಜಿ ನೂದೆಟ್ ಒಂಜಿ 2% ಜನಕ್ಲೆಗ್ ಒಂಜಿ ಎಡ್ಡೆ ತಿಕ್ಕು ಬಕ್ಕ ಬಾಕಿದಕ್ಲೆ ಪೂರ ಎನ್ನ ಇಲ್ಲದ ಸ್ಟೋರಿ ಉಂಡತೆ ಅವೇ ಟೈಪ್ ಉಡುಪುಂಡು ಮಾತಿರ್ಲ ಆಸ್ತಿ ಸಂಪತ್ತು ಪಂಡದು ಲಡಾಯಿ ಪೆಟ್ಟು ಲಡಾಯಿ ಮಂತದು ಮರ್ಡರ್ ಮಂತದು ಕೋಪಿರ ಅಂಚಿನ ಉಳ್ಳುಂಡತೆ ಯಾನೊಂಜಿ ಉಂಡತೆ ಎನ್ನ ಕಾಸುಡು ಆತಿನ ಇಲ್ಲು ಯಾನ್ ಮನೀಪಂದಿ ಕುಲ್ದೆ ಮನೀಪಂದಿ ಕುತ್ತ ಕೊಲ್ಲಿನೆಟ್ಟು ಯಾನ್ ಇಲ್ಲಿದೆತ್ತೆ ಗೊತ್ತಾಂಡೆ ಯಾನ್ ಝೀರೋಡ್ಲಕ್ಕೊಂದು ಒಯ್ದಿನಿ ಎಂಕ ಏರ್ಲ ಪಿತ್ರಾರ್ಜಿತ ಆಸ್ತಿ ಅತ್ತು ಏರ್ಲ ಕೂಡುದೀತಿನ ಆಸ್ತಿ ಯಾನ್ ಮುನ್ಮಂತದಿನ ಕಷ್ಟ ಬತ್ತದು ಬೆಂದ್ಯಾನ್ ಕಷ್ಟ ಬತ್ತದು ಬೆಂದದು 14 ವರ್ಷದ್ದು ಬಕ್ಕ ಎಂಕ್ಲು ಬಾಡಿಗೆಡೆ ಇಲ್ಲಿತ್ತೀನಿ ಐಡ್ದಕ್ಕೆ ಯಾನ್ ಇಲ್ಲಿದೆತ್ತೀನಿ ಗೊತ್ತಾಂಡೆ ಸೊ ನಮ್ಮ ಉಂಡತಿ ಮನಸ್ಸು ಎಡ್ಡೆತ್ತಿ ನಾನು ಉಂಡತಿ ಬೇತೆ ಏರ್ಲ ಸಹಾಯ ಬತ್ತಿಜಿನಾಡ ನಮ್ಮ ನೆಂಚಿನ ನಮ್ಮ ಗುರು ಅವೇ ಟೈಪುಡು ದೈವ ದೇವರು ಅಂಚೆನೆ ಒಂಜಿ ಕಟ್ಟಿಲ್ದಪ್ಪನ ಆಶೀರ್ವಾದ ಖಂಡಿತ ಉಪ್ಪುಂಡು ಗೊತ್ತಾಂಡೆ ಸೊ ದೇವೇರ್ ಮೆಚ್ಚಿನ ತಕ್ಕ ಎಲ್ಲ ಮಂತನಾಡ ನಮ ಕುಣತೆ ನಮ್ಮ ಇಲ್ಲದಕ್ಲು ಸಹಾಯ ಮಂತುಜಿನಾಡಲ ಅತ್ತು ನಾಡಲ್ಲ ಎತ್ತು ಕೇನಿಜಿನಾಡಲ 10 ಜನ ಎತ್ತು ಕೇನ್ನಕ್ಲು ನಮಕ್ ಬರ್ಪೆರ್ ಗೊತ್ತಾಂಡೆ ಒಂದು ಯಾನು ದಾಲ ಯಾನು ಒಂದು ಬೂಟಾಟಿಗೆ ಪಾತೆರ್ನತ್ತು ಅತ್ತು ದಾಲ ಮನ್ಪುನತ್ತು ಆಂಡ ದೇವೇರು ಎಂಕ್ ಆ ಟೈಪದ ಜನಕ್ಲೇನು ಎನ್ನ ಲೈಫ್ ಮಸ್ತ್ ಜನ ಎಂಕ್ ಕಡಪುದ್ದು ಕೊರಿಯರು ಗೊತ್ತಾಂಡೆ ಮೆರೆಗು ಪ್ರತ್ಯಕ್ಷ ಬತ್ತದು ಎಂಕ್ ಒಂಜಿ ಸಹಾಯ ಮನ್ಪೆರ ಅಪಗದಾದ ಮನ್ಪೆರು ಆರು ಬೇತಕ್ಲ ಮುಖಾಂತರವಾದ ಎಂಕ್ ಬೈದೆರು ಮಸ್ತ್ ಹೆಮ್ಮೆ ಪಡುವೆನು ಎನ್ನ ಲೈಫ್ಡು ಬೈದಿನಕ್ಲಿಗೆ ಒಂಥರ ಮಿರಾಕಲ್ ಟೈಪ್ ಪೂರ ಬೈದಿರು ಗೊತ್ತಾಂಡೆ ಅವು ಕೆಲದಕ್ಕಳು ತೆರೆಮರೆಯ ಹಿಂದೆ ಎಲ್ಲಿರು ಕೆಲದಕ್ಕಳು ತೆರೆಮರೆಯ ಮುಂದೆ ಎಲ್ಲಿರು ನಾನು ಪ್ರತಿ ಊರು ಏನಲ್ಲ ವಿಷಯ ಪಂಪ್ಯಾನು ಓಕೆ ಸೊ ಪ್ರತಿ ಸಲ ಪುಗರ್ನಾಗ ಕಾಕ್ಲೆಗ್ಲ ಎಡ್ಡೆ ಆಪ್ಜಿ ಅಂಚದು ಪುನಗ ಟಚ್ ವುಡ್ ಎಂಕ್ ಎನ್ನ ಲೈಫ್ ಉಂಡತಿ 8 ಜನಕ್ಕುಲೆ ಬೈದಿರು ಗೊತ್ತಾಂಡೆ ಸೊ ನಮಕುಂಡತಿ ನಮ್ಮ ಮಂತಿನ ಎಡ್ಡೆ ಕಾರ್ಯಗೆ ಓಲ ವೇಸ್ಟ್ ಆದ ಪೋಪುಜಿ ಗೊತ್ತಾಂಡೆ ಯಾನ್ ಬಕ್ಕಲ ಲಡೈ ಅವನು ಮಂತೊಂದು ಬತ್ತು ನಾಂಡುಂಡತಿ ಯಾನ್ ಇಲ್ಲದೆಪ್ಪೆರ್ಲೆಜ್ಜಿ ಎನ್ನ ಜೋಕ್ಲಿ ಹೈಯರ್ ಸ್ಟಡೀಸ್ ಮನ್ಪೆರ್ಲೆಜ್ಜಿ ಯಾನ್ ಈತ ಏಚೆ ಮಂತೊಂದು ದುಂಬು ಬರಲೆಜ್ಜಿ ಐಕೋಸ್ಕರ ಪನ್ಪಿನಿ ಸಮಯ ಸಂದರ್ಭ ಬನ್ನಗೊಂಡತಿ ಪ್ರತಿ ಒಂದಿಲ್ಲ ನಮ್ಮ ಕಾರಮುದಿಲು ಬರ್ಪುಂಡೆ ಇತ್ತೆ ಹೆಚ್ಚಿನಕ್ಲು ಪನ್ವೇರು ಈರ್ ಮ್ಯಾನಿಫೆಸ್ಟೇಷನ್ ಪೂರ ಪಡಿತಾರು ಒಂದೆಂದಾಯಗ ಪಡೆಯುಜಾರ ಇರ್ನ ಇಲ್ಲದಕ್ಲೆಂದಾಯಗ ಮನ್ಪುಜಿ ಅಮ್ಮ ಪಪ್ಪ ಇಜ್ಜೆರ್ ಬಂತ ಇಲ್ಲದಕ್ಲು ಬಣ್ಣ ಗೊತ್ತಾನದೆ ನಿಕ್ಲಿ ಅಕ್ಲೆಂದಾಯಗ ಎಡ್ಡೆ ಮನ್ಪೆರ ತೂತಿಜಾರ ಎಂಕವು ಬೊಡ್ಚಿ ದಾಯಗಂದು ಪನ್ನ ಯಾನು ಒಂಜಿ ಮನುಷ್ಯನು ಡಿಟ್ಯಾಚ್ ಮಂತಿ ಬಕ್ಕ ಬೇನಡೆ ಅನ್ನು ಡಿಟ್ಯಾಚ್ ಮಂತದಿನಿ ಗೊತ್ತಾಂಡೆ ಎಂಕ್ ಪಡೆಯರು ಎಂಚಲ ಪಡೆಯಲಿ ಮ್ಯಾನಿಫೆಸ್ಟ್ ಮಂತದಿ ಯಾನು ಪ್ರತಿ ಒಂಜಿಲ್ಲ ಮ್ಯಾನಿಫೆಸ್ಟ್ ಮಂತದೆ ಮಂತದಿನಿ ಅವೇ ಟೈಪ್ ಗುರು ಬಾಬನಲ್ಲ ಎಂಕ ಅಭಾಯಸ್ತುಂಡು
ಅಂಚನೆ ಎಂಕ್ ಮ್ಯಾನಿಫೆಸ್ಟ್ ಮಂತ್ ಮುಕ್ಲೇನ್ ಪೂರ ಪಡೆಯಲಿ ಅಣ್ಣ ಎಂಕ್ ಬೊಡ್ಚಿ ಗೊತ್ತಾಂಡೆ ಮನಸ್ಸು ಬೇಜಾರಾದ ಯಾನು ಡಿಟ್ಯಾಚ್ ಮಂತ್ ಬಿಡ್ತೀನಿ ನನ್ನ ಲೈಫ್ ಗೊತ್ತಾಂಡೆ ಪ್ರತಿ ಒಂಜಿ ಮನುಷ್ಯನ ಪಿರ ಉಡ್ಲೊಂಡತಿ ಒಂಜಿ ಬೇನೆದ ಸ್ಟೋರಿ ಇಪ್ಪುಂಡು ಗೊತ್ತಾಂಡೆ ಎನ್ನ ಪಂಡದತ್ತು ಪ್ರತಿ ಒರೆ ನನ್ನ ಲೈಫ್ ಉಡ್ಲ ಉಪ್ಪುಂಡು. ಸೊ ಯಾನು ಮಾತ ಪೊಣ್ಣಲಿಗೆ ಒಂಜಿ ಪನ್ಪಿನಿ ನಿಕ್ಲು ಪ್ರತಿ ಒಂಜಿನ ಮದ್ಮೆಡ್ ದುಂಬ ಆ ಇಲ್ಲಗ್ ಪಾಡೊಚ್ಚಿ ಮದ್ಮೆ ಐಬಕೊಂಡತೆ ನಿಕ್ಲು ಏತು ಪಂಡಲ ಪಿದೆ ಇದ್ದಾನೆ ಗೊತ್ತಾಂಡೆ ಬಕ್ಕ ನಿಕ್ಲಿಗೆ ಆ ಇಲ್ಲೊಡಂಜಿ ಅಧಿಕಾರಲ ಇಜ್ಜಿ ದಾಲ ಇಜ್ಜಿ ಅಪ್ಪೆ ಮನಕ್ಲಿ ಕೊರ್ಪುನ ನಿಕ್ಲ ಆದ್ಯ ಕರ್ತವ್ಯ ದೇಪಣ್ಣ ನಿಕ್ಲಿಗೆ ಒಂದು ಎಜುಕೇಶನ್ ಕೊಪ್ಪಿರು ಐಡ್ದ ಕೊಂಡತಿ ನಿಕ್ಲ ಆ ಒಂದು ಸೇವಿಂಗ್ಸ್ ದ ಕಾಸು ನೋಡತಿ ನಿಕ್ಲೆಗ್ ದೀವನ್ಲೆ ನಿಕ್ಲ ಕಷ್ಟದ ಕಾಲಗ್ ಹೆಲ್ಪ್ ಅವು ಯಾನು ಬಂಗಾರ ಕೊಡ್ತೀನಿ ಏತಾವಿಯೇ ಎನ್ನ ಎಂಕ್ ಅವೇನ್ ಪನ್ನೋಡು ಪಂಡದು ದಾಲ ಇಜ್ಜಿ ದೇಪಂಡ ಎನ್ನ ಯೂಟ್ಯೂಬ್ ಪಂಡದೆ ಒಂಜಿ ಮಲ್ಲೊಂಜಿ ಕಾಂಟ್ರವರ್ಸಿ ಅದ್ ರಾಮಾಯಣ ಆತದು ಅಂಚಾದು ಉಪ್ಪುನಗೊಂಡತಿ ನಮ್ಮೊಂಡದೆ ಕೈ ಹಿಡಿದು ಕೊಡ್ತಿನ ಎಂಕ್ ಬಾರಿ ಹೆಮ್ಮೆ ಉಂಡು ಯಾನೊಂಜಿ ಆ ಟೈಮ್ ಡಕ್ಲಿಗೆ ಹೆಲ್ಪ್ ಆತೆ ಎನ್ನಡ್ದು ಒಂಜಿ ಬಂಗಾರದ ಎತ್ತೋದಿನ ಏತಾವು ಒಂದು ಅವು ನಮ್ಮ ಪಂಡದ ಏನಿ ನೆನ್ಪಿರೈಕು ಪಂಡದ ದಯ ನಮ್ಮ ಕೆಟ್ಟವರಾಪಿನ ಅಂದತ್ತಿ ಸಮಜ್ನೆ ಮಲಕು ಏಕ್ ಇಶಾರ ಏ ಕಾಫಿ ಎತ್ತನಕ ಅಂಚೆನೆ. ಸೊ ಯಾನ್ ಮಾತೆರೆಗ್ಲು ಪನ್ಪಿನಿ ಎಡ್ಡೆನೆ ಬಯಸಲಿ ಖಂಡಿತವಾಗ್ಲೇ ಉಂಡತಿ ನಿಕ್ಲಿಗೆ ದೇವರು ಪ್ರತ್ಯಕ್ಷವಾದ ಆರೊಂಜಿ ಬತ್ತು ಜಿನ್ನಾಂಡಲ ನಿಕ್ಲಿಗೆ ಎರೆನಾಣಲ ಒಂಜಿ ಜನ ಕಡಪುವೆರು ಅವೇ ಟೈಪ್ ನಿಕ್ಲೆಗ್ಲ ಅದಾಣಲ ಒಂಜಿ ಬೆನ್ಪಿನಾಗ 10 ಬಾಕಿಲು ಓಪನ್ ಉಪ್ಪುನಿಗೆ ಬೆನಂದಿನೇ ಲೇಸಿನೆಸ್ ಅಂತಂದು ಕುಲ್ವೆ ಗೊತ್ತಾಂಡೆ. ಸೊ ನಿಕ್ಲೆಗ್ ಬೆನ್ಪುನ ಪಡಿ ಗೊತ್ತಿತ್ತು ನಾಂಡ ನಿಕುಲು ಉಂಡದು ಏರೆಗ್ಲ ನಟ್ಟೋಡು ಪತ್ತೋಡು ಬಂದಿಜ್ಜಿ ನಿಕುಲು ಸಕ್ಸಸ್ ಅದೊಂಡದೆ ಮೇತ್ತು ತುತ್ತ ತುದಿಕ್ ಪೋಪರ್ ನಿಕ್ಲಿನ ಏರು ಚೀ ಥೂ ಬಂಡದು ಉಬ್ಬಿದು ಉಪ್ಪಿರತೆ ಅವೇ ಜನಕುಲು ಒಂಜಿ ಟೈಮ್ ನಿಕ್ಲ ಕಾರ ಮುದ್ದೆಲಿಗೆ ಬರ್ಪಿನೆಲ್ಲ ಟೈಮ್ ಉಪ್ಕೊಂಡು ಆ ಟೈಮ್ ಮುಟ್ಟೊಂಡದೆ ನಿಕುಲು ವೆಯ್ಟ್ ಮನ್ಪ್ಲೆ ಓಕೆ ಇನ್ನು ಎನ್ನ ಲೈಫ್ ಡಾತಿನ ಸ್ಟೋರಿ. ಸೊ ನಿಕ್ಲ ಲೈಫ್ ಇಂಚಿನ ಅದಕ್ಕೆ ಓಕೆ. ಸೊ ಎಂಕುಂಡತೆ ಎನ್ನ ಒಂಜಿ ಬಾಬಗೆ ನೀನು ಒಂಜಿ ಒಂದು ಕಟ್ಟೆಯನ್ನು ರಕ್ಷಾಬಂಧನ ಕಟ್ಟೆ ಅವೇ ಟೈಪ್ ಬಾಬಾಗ ಬತ್ತದ ಪ್ರತ್ಯಕ್ಷವಾದ ಎನ್ನ ಕೈಕ್ ಕಟ್ಟೆದ ಹಾಪುಜಿ ಕೊಂಜೊಕ್ಲೆಗೆ ಏರ್ಲ ಕಟ್ಟುಜಿರು ತಂಗಡೆಲ್ಲೂ ಪಲಾಯಲೆಗೆ ಕಟ್ಟುನು ಅವೇ ಟೈಪ್ ಕೊಡಂಜಿ ಸಲ ಪನ್ಪೆ ಮಾತ ಅಣ್ಣನಕ್ಲೆಗ್ ಮೆಗ್ಗೆನಕ್ಲೆ ಮಾತೆರೆಗ್ಲ ಈ ಒಂಜಿ ತಂಗಡಿ ಮನ್ಪುನೊಂಜಿ ದಾದ ಪನ್ಪೇರು ಒಂಜಿ ಆಶೀರ್ವಾದ ಅವೇ ಟೈಪ್ ನಿಕ್ಲನ ಎಂಕ್ ಬ್ಲೆಸ್ಸಿಂಗ್ ಪಡೋಕೆ. ಸೊ ವಿಡಿಯೋ ಇಡೆಗೆ ಎಂಡ್ ಮಂತೊಂದುಲೆ ಬಾಯ್ ಟೇಕ್ ಕೇರ್.